ಹಾಯ್ ಫ್ರೆಂಡ್ಸ್, ಎಂಕ್ಲು ಯಾನಿತ್ತೆ ದೇವಸ್ಥಾನಕ್ಕೆ ಪೋಂದುಲ್ಲ. ಬೆದ್ರಾಡು ಒಂಜಿ ದೇವಸ್ಥಾನ ಉಂಡು, ಪೋಂದುಲ್ಲ. ಮಕ್ಕ ಐತ ಪೂರ ವೀಡಿಯೋ ತೋಜ್ಪಾನಿರ್ಲಿ. ಎಂಕುಲು ಬಡಗು ಮಾಲಿಂಗೇಶ್ವರ ಮಹಾಗಣಪತಿ ದೇವಸ್ಥಾನ ಅಲಂಗಾರ ಅಡೆ ಬೈದ ಮತ್ತು ಉಲಾಯಿ ಪೋಯಿ ಬಲ್ಲೆ. ಅಲ್ಲ ಕಾಂಡ ಜಾಸ್ತಿ ಬರ್ತದೆ ಅದೇ ಕಾಂಡ ಒಂಜಿ ಕಂಡ ಬರ್ತಾ ಐದು ತಿಂಡಿ ತಕ್ಕೊಂಡು ಪೂರ ತಿಂಡಿ ತಕ್ಕೊಂಡು ಪೂಜಿಂದ ದಾದ ಇದ್ದಿನ ಇಂಚಿನ ದಾದ ಎತ್ತಿನ ತಕ್ಕೊಂಡು ಬೊಕ್ಕ ಮಿತ್ತು ಬರ್ತದೆ ಬೊಕ್ಕ ಈತದ ಮಗ ಉಂಡು ಮುಗ್ಗುಡ ಆಮೇಲೆ ಏಮನ ಸುಮಾರು ಏಮೆ ಸುಮಾರು ಉಂಡು ಅಲ್ಲ ಹಿಂದೆ ಮೂಗು ಏತುಂಡು ಒಂಜಿ ರಾಶಿ ಬರ್ಪ ಒಂದು ಕೊರಿಯ ಉಂಡ ಮೂಲದೆ ಮಲ್ಲ ಉಂಡು ಮೀನು ಉಂಡಾದ್ರೆ ಅಪಗಾರ ಪ್ರಯತ್ನ ಮಿತ್ತು ಇವತ್ತು ಮೀನು ಉಂಡದ ಅಲ್ಲ ಏಮೆ ಉಂಜಿರಟ್ಟ 25 ನೂದಿ ಸತ್ಯ ಐಡಿ ಮುಂದೆ ಅಲ್ಲ ಅವಳು ಏಮೆ ಮಲ್ಲ ಅಂದ ಹಿಂದೆ ಅಲ್ಲ ಅವಳು ಅವಕ್ಕೆ ಬೋನ್ ನಿಮ್ಮತ್ತಂದೆ ನೀ ಪಾರಿವಲ್ಲ ಪೆಜ್ಜು ನಮ್ಮ ದಕ್ಕಿನ ಪೂರ ಅವು ಪೆಜ್ಜು ಬಕ್ ಬಕ್ ಅಲ್ಲ ಎಣ್ಣೆ ಬರ್ತೀನಿ
ಚಟ್ಟಿ ಎತ್ತಿನ ಅದಕ್ಕೆ ಕೊಟ್ಟು ಇಂಜ ಚಟ್ಟಿ ಎತ್ತಿನ ಬರ್ಚಿ ಈಡ ಮಾಡ್ತಾನೆ ಮಾರ ಅತ್ತ ಆನು ಬಂದು ಎಂಚ ಗೊತ್ತಾಪನು ಓ ಮಾಜಾತಿದ ಪುರ ನಮ್ಮ ಕೊತ್ತಿಜ್ಜಾತ ನೀರ್ಲದಲೆ ಮಸ್ತ್ ಆತು ನೀರು ಇಡೈತೆ ಬರ್ಸವಾತು ನೀರು ಪೂರ ಗಮ್ಮತ್ ಆತು ಬೊಲ್ದು ಕಪ್ಪುದ ಪುರ ಮೀನು ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ